Hi friends, good morning, welcome back to my channel. ಉಂದು ತೂಲೆ ಏತ್ ದಿನ ಆಂಡ ಅರಳುದು ಇಂಚಿನ ಪೂ ಮಾತ ಇಲ್ಲಡ್ ಇಪ್ಪೊಡು. ಒಂಜಿ 10 ದಿನ ಆಂಡಲ ಪೂ ದಾಲ ಆಪುಜಿ. ಇಂಚಿನ ಕಲರ್ ಕಲರ್ ದ ಫ್ಲವರ್ಸ್ ಮಾತ ಇಪ್ಪೊಡು ಇಲ್ಲಡ್. ಇಲ್ಲಗೆ ಒಂಜಿ ಲಕ್ಷಣ ಬತ್ತಿಲಕ ಒಂಜಿ ಖುಷಿ ಆಪುಂಡು ತೂನಗ. 10 ದಿನ ಆಂಡಲ ಕಲರ್ ಚೇಂಜ್ ಆಪುಜಿ, ಬಾಡುಜಿ, ದಾಲ ಇಜ್ಜಿ. ಒಂಜಿ ತೂಯೆರ್ನೆ ಖುಷಿ. ಅಂಚನೆ ಉಂದು ತೂಲೆ ದಿವ್ಯಕನಲ್ತ್ ಕಂದಿನ ಉಂದುಲ ಅಂಚನೆ ಮಸ್ತ್ ದಿನ ಇಪ್ಪುಂಡು ಅರಳಿ ಬೊಕ್ಕ ದಾಲ ಹಾಳಾಪುಜಿ. ಟಿಫಿನ್ಗೆ ಎಗ್ ಫ್ರೈ ಮಂತುದು ಎಗ್ನ್ ಬೇಯಿಪಾದ್ ಐಕ್ ಚೂರು ಫಿಶ್ ಫ್ರೈ ಮಸಾಲ ಒವು ಮಸಾಲೆ ಇತ್ತುಂಡಲ ಆಪುಂಡು. ಫಿಶ್ ಫಿಶ್ ಫ್ರೈ ಇಜ್ಜಿಂಡ ಓಲ ಇತ್ತಿನ ಮಸಾಲೆನ್ ಕಲಡಾದ್ ಐಕ್ ಪಾಡ್ದ್ ಫ್ರೈ ಮನ್ಪುನು. ಅಂಚನೆ ಸ್ನಾಕ್ಸ್ಗ್ ಕುಕ್ಕು ಕಟ್ ಮಂತ್ ಪಾಡ್ದೆ. ವನಸ್ಗ್ ರೈಸ್ ಪಾಡ್ದಿತ್ತೆ ಚೂರು ಚೌಲಿ ಆವರೆ. ಇತ್ತೆ ದೋಸೆ ತಿನ್ಪುಜಿ ಕಾಂಡೆ ರಡ್ಡ್ ವನಸೆ ಮಂತುದು ಪೋಪುನು. ಮುನ್ನೆಕ್ಕ ಕೊರ್ತಿನ ನೆಲ್ಲಿಕಾಯಿ ಇತ್ತುಂಡು ನೀರು ಪಾಡ್ದಿನ ಆ ನೆಲ್ಲಿಕಾಯಿಡ್ ಉನ್ಪಿನ ಪಂಡ ಇಷ್ಟ ಅಕ್ಲೆಗ್. ಮಗಲೆಗ್ಲ ಅಂಚನೆ ವರ್ಷಗ್ಲ ಅಂಚನೆ. ಕಾಂಡೆದ ವೆದರ್ ತೂಲೆ ಬರ್ಸಲತ್ತ್ ದೊಂಬುಲತ್ತ್ ಉಂಡು. ಸಡನ್ ದೊಂಬು ಬರ್ಪುಂಡು ಸಡನ್ ಬರ್ಸ ಬರ್ಪುಂಡು. ಕೂಲಿ ಪೋತಿನ ಎಂಚ ಉಂಡು ತೆಗತುಪೋ. ಇನ್ನು ದೊಂಬ ಅಂದ್ ಇತ್ತಲ್ಲಿ ಚಪ್ಪೆ ಬರ್ಪೆ. ದಾಗಿನ ಬೊಲ್ಕಿರು ಉಂಡಿಯಾ. ವಾ ವರ್ಷ ಅಲ್ಲ ಅಲ್ಲ ಕೊಡೆ ಕೊರ್ದು ಕೊರಾಯನ ಕೊಡೆ. ಬಾರಿ ಸೋಕುದ ದೊಂಬು. ಕುಂಟುಲೆನ್ ಪೂರ ಅರ್ದದು ಬೆಡ್ಶೀಟ್ ಸೋಪದ ಕವರ್ ಪೂರ ಅರ್ದದು ನುಂಗರೆ ಪಾಣಿ ಲಾಯ್ಕ್ ನುಂಗುಂಡು. ಹೊರ ಪಾಡ್ದು ಒಂಜಿ ಅರ್ಧ ಗಂಟೆ ನಕ ಬರ್ಸ ಬತ್ತುಂಡು. ಮನ ಮಲ್ ಮಲ್ಲ ಪನಿ ಬರ್ಸ, ಮನ ಮಲ್ಲ ಪನಿತ ಬರ್ಸ ಒಂಜಿ 2 ನಿಮಿಷನೇ ಬತ್ತೀನಿ. ಐಡ್ದಕ್ಕ ಲಾಯ್ಕ್ ಇಡಿತೆ ದೊಂಬು ಕಾಯ್ದನು. ಕುಂಟು ಪೂರ ಇಂಚ ಅರ್ಧದ ಪಾಡ್ನೆ ಬೆಡ್ಶೀಟ್ ಮಾತ ಒಂಜಿ ನುಂಗೋಡು ಖುಷಿ ಆಪ್ ಕೂಡ ಅವೆ ನುಂಗಾವನ ಬೇರತ್ತು. ಎಲ್ಲೆಲ್ಲ ಕುಂಟಂಡಲ ಫ್ಯಾನ್ಗ್ ನುಂಗುಂಡು. ಮಲ್ಲೆ ನಾಜಿರ್ನನೆ ಮಲ್ಲ ಬಂಗ ಇಲ್ಲ ತುಲಾಯ್. ಒಂಜಿ ಅರ್ದಿನೆಟ್ ಕ್ಲೀನ್ ಆಂಡ್. ದಾದನ ಕೋಡೆ ಇನಿ ಬಾರಿ ದೊಂಬು, ಶೆಕೆಲ ಅಂಚನೆ ಬಾರಿ ಉಂಡು. ಬಾರಿ ಸೂಕುದ ದೊಂಬು, ಶೆಕೆ ಪಂಡ ಯಪ್ಪ ಕಡೆಗೆ ನಿದ್ರೆ ಬತ್ತಂಡು. ಚಂಡಿ ಆತೆ ನಡೆಗೆ ಬೆಚ್ಚಗ್ ರೂಮುಡು. ಇಂಕ್ ಈ ಸರ್ತಿದ ಮೆಡಿಸಿನ್ ದಾದನ ಒಂಥರ ನಿದ್ರೆನೆ ಅಮಾಲ್. ಇನಿ ಇನಿ ಲಾಸ್ಟ್ ಆಪುಂಡು ಟ್ಯಾಬ್ಲೆಟ್. ಥರ ಸುಸ್ತುಲ ಅಮಲ್ಲ ಅಂಚನತೆ ಡಾಕ್ಟರ್ನ ಚೇಂಜ್ ಮಂತಿನತೆ ಅಂಚ ಕೆಲವರ ಮೆಡಿಸಿನ್ ಅಂಚ ಆದಿಪ್ಪು. ಆಂಡ ಹುಷಾರಾತೆ ಅವೇ ಒಂಜಿ ಖುಷಿ. ಅಬ್ಬಾ ಶೆಕೆಕ್ ದಮ್ ಕಟ್ಲೆ ಆಂಡ್ ರೂಮ್ ತುಲೆ ಬೆಚ್ಚಗ್. ಕುಂಟು ತುಲೆ ಮಾಮಿ ದೆತ್ತದ್ ಪೂರ ಪಾಡ್ದೆ ಪೂರ ಕುಂಟು ನುಂಗುದುನು. ಖುಷಿ ಆಂಡ್ ಎಂಕ್ ಕುಂಟು ತೂದು. ನನಿತೆ ನನ್ ಶೋಕ್ ಶೋಕ್ ಮಂತ್ ಮರ್ತ್ ದೀಪೆ. ಪಿದಾಯಿ ಬಾರಿ ದೊಂಬುಂಡು. ಇತ್ತೆ ಬಯ್ಯಡ್ ಕುಂಟಾರ್ದಂಡಲ ನುಂಗು ಆತ್ ದೊಂಬುಂಡು. ಲಾಯ್ಕದ ಚಾದಿದ್ ಪರೊಡು ಅಪಗ ವರ್ಷ ಬರ್ಪೆ. ಕುಂಟು ನುಂಗುದಿನನೆ ಖುಷಿ ಆಪಿನ ಎಂಕ್. ರಡ್ಡ್ ಪಾರ್ಸೆಲ್ ಬತ್ತುಂಡು. ಒಂಜಿ ಲಿಶುನ ರೈನ್ ಕೋಟ್ ಬೊಕೊಂಜಿ ವರ್ಷುನ ಬುಕ್ ಬೈಂಡ್. ಬುಕ್ ಬೈಂಡ್ ಪಂಡ ಪ್ಲಾಸ್ಟಿಕ್ ಟೈಪ್ ದ ಬುಕ್ ಬೈಂಡ್ ಅವು. ಅವು ರೀಯೂಸ್ ಲ ಆಪುಂಡು. ಯಾನ್ ಒವ್ವೇ ಪ್ರಾಡಕ್ಟ್ ಲ ಜಾಸ್ತಿ ಆದಿಂಚಿನ ಮೀಶೋಡೆ ಕನಪವುನು ಎಡ್ಡೆ ಬರ್ಪುಂಡು ಕ್ವಾಲಿಟಿ. ಯಾನ್ ಇತ್ನೆಟ್ ಕನಪಾಯಿನವು ಪ್ರತಿ ಒಂಜಿ ಐಟಮ್ ಲ ಎಡ್ಡೆನೆ ಬೈದುಂಡು. ಅಂಚಾದ್ ಎಂಕ್ ಟ್ರಸ್ಟ್ ಉಂಡು ಅಂಚ ಕನಪವು. ಇತ್ತುಲ ರೈನ್ ಕೋಟ್ ಎಡ್ಡೆ ಕ್ವಾಲಿಟಿ ಬೈದುಂಡು. ನಮ ಶಾಪ್ ಡ್ ದೆತ್ತೊಂಡಲ ಇಂಚನೆ ಇಪ್ಪುಂಡು ದಾಲ ವ್ಯತ್ಯಾಸ ಇಪ್ಪುಜಿ. ಎಡ್ಡೆ ಎಡ್ಡೆನೆ ಬೈದುಂಡು ರೈನ್ ಕೋಟ್. ಪಾಕೆಟ್ ಪಾಕೆಟ್ ಲಕ ಸ್ಟೈಜ್ ಪಾಕೆಟ್ ಇಂಚ ಎಡ್ಡೆ ಬೈದುಂಡು. ನನೊಂಜಿ ವರ್ಷದ ಬುಕ್ ಬೈಂಡ್. ಲೇಬಲ್ ಲ ಬೈದುಂಡು. ಸ್ವಲ್ಪ ಓಪನ್. Okay, thank you. ಒವ್ವೇ ಒಂಜಿ ಪಾರ್ಸಲ್ ಬತ್ತುಂಡಲ ಅವೆನ್ ಯೂಸ್ ಮನ್ಪಂದೆ ನಮಕ್ ನಿದ್ರೆ ಬೂರುಜತೆ. ಅಂಚ ಇತ್ತೆ ಉಂದೆನ್ ಎಂಚ ಪಾಡುನಂದು ಫಸ್ಟ್ ಪಾಡ್ಯಲ್ ಫಸ್ಟ್ ಒಂಜಿ ಪಾಡ್ನಗ ನಂಕ್ ಅವು ಸರಿ ಬರ್ಪುಜಿ ಏತ್ ಪಂಡಲ. ಬೊಕ್ಕ ನಮಕ್ ಐತ ಟ್ರಿಕ್ಸ್ ಗೊತ್ತಾಪುಂಡು ಎಂಚ ಪಾಡೊಡು ಪಂದ್. ಫಸ್ಟ್ ಪಾಡ್ನೆ ಸರಿ ಆಯಿಜಿ ಬೊಕ್ಕಲೆಗ್ ಲಾಯ್ಕ್ಡ್ ಟ್ರಿಕ್ಸ್ ಗೊತ್ತಾಂಡ್ ಎಂಚ ಪಾಡುನು ಪಂದ್ ಲಾಯ್ಕ್ಡ್ ಪಾಡ್ಯಲ್. ಉಂದು ಒಂಜಿ ಮಸ್ತ್ ಎಡ್ಡೆ ಪ್ರಾಡಕ್ಟ್. ನಮಕ್ ಬರ್ಸದ ಟೈಮ್ ಮುಲ್ಪ ಬರ್ಸ ಜಾಸ್ತಿ ಬರ್ಪುಂಡು, ಬ್ಯಾಗ್ ಮಾತ ಚಂಡಿ ಆಪುಂಡು ಜೋಕುಲೆನ. ಆ ಟೈಮ್ ಬುಕ್ ಹಾಳಾಪಿನೇಕ ಆಪುಂಡು. ಏರೆಗ್ಲ ಬೋಡಿತ್ತುಂಡ ಉಂದೆನ್ ಆನ್ಲೈನ್ ದೆತೊನೊಲಿ. ಬುಕ್ ಬೈಂಡ್ ಬುಕ್ ಬೈಂಡ್ ಪಂದ್ ಸರ್ಚ್ ಮಂತ್ಂಡ ತಿಕ್ಕುಂಡು ನಿಕ್ಲೆಗ್. ಮೀಶೋಡ್ದು ಕನಪಾದಿನಿ ಯಾನ್. 130ಗ್ 30 ಪೀಸ್ ಇತ್ತುಂಡು. ಇತ್ತೆ ತುಲೆಲೆ ಗೊತ್ತಾಂಡ್ ಟ್ರಿಕ್ಸ್ ಎಂಚ ಪಾಡುನು ಪಂದ್. ಒಂಜಿ ಸೈಡ್ ಪಾಡ್ದ್ ನನೊಂಜಿ ಸೈಡ್ ಶೋಕುಡು ಗಮ್ ದೆತ್ತೊಂಬತ್ತುಂಡ ಶೋಕುಡು ಪಾಡಿಯೆರೆ ಆಪುಂಡು. ಈ ಬೈಂಡ್ ನಮ ರೀಯೂಸ್ ಮನ್ಪೊಲಿ. ಸೆಕೆಂಡ್ ಸೆಮಿಸ್ಟರ್ ದ ಬುಕ್ಸ್ ಗು ಉಂದೆನ್ ದೆತ್ತ್ ಪಾಡಿಯೆರೆ ಆಪುಂಡು. ದಾಲ ವೇಸ್ಟ್ ಆಪುಜಿ ನಮಕ್ ಯೂಸ್ ಆಪುಂಡು. ಬೈಂಡ್ ಪಾಡಿ ಬೊಕ್ಕಲ ಇಂಚ ತೋಜುಂಡು. ಬುಕ್ ಗು ಪಿರ ನಮ ಲೇಬಲ್ ಅಂಟಾವೊಡೊಂದಿಜ್ಜಿ ಐಟ್ ಬರೆತಿನನೆ ತೋಜುಂಡುಲೆ. ಅವು ಇಂಚ ವಾಟರ್ ಪ್ರೂಫ್ ಅತೆ ಪ್ಲಾಸ್ಟಿಕ್ ಅಂಚಾದ್ ಪಿರ ಸ್ಟಿಕ್ಕರ್ ಪಾಡೊಡೊಂದಿಜ್ಜಿ. ಸ್ಟಿಕ್ಕರ್ ಅಕುಲೆ ಫ್ರೀ ಆದ್ ಕೊರ್ತೆರ್ ಕೂಡ. ಆಂಡ ಎಂಕುಲು ಪಾಡೊಂದಿಜ್ಜ ಪೊಕ್ಕಡೆ ಕುಡ ಒಂಜಿ ಸ್ಟಿಕ್ಕರ್ ಅಂಟವೊಂದು ಪಂದ್. ಎಡ್ಡೆ ಆಂಡ್ ಉಂದೊಂಜಿ ವರ್ಷ ಇಜ್ಜಿಂಡ ಬುಕ್ ಆಯಿನ ಫೋಲ್ಡ್ ಆಪಿನ ಜಾಸ್ತಿ ಕಟ್ ಆಪಿನಿ ಫೋಲ್ಡ್ ಆಪಿನಿ ಫ್ರಂಟ್ ಪೇಜ್ ಮಾತ. ಈ ಸರ್ತಿ ಒಂಜಿ ತೂಕ ಕಟ್ ಆಪುಂಡ ಫೋಲ್ಡ್ ಆಪುಂಡ ದಾದ ತೂಕ. ಏತ್ ಎಂಚಿನ ಮಂತುಂಡಲ ಜೋಕುಲು ಅಕ್ಲ ಬೇಲೆ ಕಸರತ್ತು ಮನ್ಪುವೆರ್ ಅವ್ಲು ಆಂಜೋಕುಲಂತೂ ಎಂಚಿನ ಒಂಜಿ ಐಕ್ ಮನ್ಪುವೆರ್. ಸುರೆತ್ತ ಪೂತುಲೆ ಉಂದು ಕಾಂಡೆ ಅರಲ್ ದಿಪ್ಪುಂಡು ಬಯ್ಯನಗ ಅಡೆಗೆ ಮುಗ್ಗೆ ಉಂದು ಪೂರ ಮರ್ಲ್ ಪೂಗೆ ಒಂಜೆಟ್ಲ ಆತುಜಿ. ನೆಟೇನೆ 1 2 3 4 5 6 ಪೂ ಉಂಡು. 6 ಪೂಟು ಒಂಜಿ ಲೆಜ್ಜಿ ಪೂರಲ ಮರ್ಲ್ ಪೂವೆ. ಕೋಡೆಲೆನೆಲ್ಲ ಬರ್ಸನೆ ಇಜ್ಜಿ ಫುಲ್ಲು ದೊಂಬು. ಏತ್ ದೊಂಬು ಪಂಡ ಶೆಕೆ ಫುಲ್ಲು ಶೆಕೆ. ಮುರಣಿ ಅಂಚ ಏಪ್ರಿಲ್ ಶೆಕೆ ಇತ್ತುಂಡು ಐದು ಜಾಸ್ತಿ ಉಂಡು ಶೆಕೆ ಇತ್ತೆ. ಬರ್ಸದ ಶೆಕೆ ಮಸ್ತ್. ಯಾನ್ ಒಂಜಿ ರೌಂಡ್ ಮಿತ್ತ್ ಬತ್ತೀನಿ ಮಲ್ಲಿಗೆದ ದೈ ತೂಕ ಪಂದ್. ಅವು ಬರ್ಸ ಬುನಗ ಏತ್ ಶೋಕ ಆದಿತ್ತುಂಡು ಇತ್ತೆ ರಡ್ಡ್ ದಿನೊಡು ದೊಂಬು ಕಾಯ್ದು ದೈಯೆ ಮಂಜಲ್ ಆತುಂಡು. ತೂಲೆಗೆ ನಮಕೆಂಚ ತಡೆಯರ ಆಪುಜಿ ದೈಕ್ಲ ಅಂಚನೆ ತಡೆಯರ ಆಪುಜಿ. ಉಂದು ಯಾನ್ ಪಾತೆರೊಂದಿತ್ತಿದೆ ತಿರ್ತ್ ದಾದ ಕಪ್ಪು ಕಪ್ಪು ತೂಪಿನಿ ಉಂದು ಪೂರ ತೇರೆದ ಕಾಯಿ ದಾದನ ಬಾವಲಿ ಮಿನಿ ಕಂತ್ ಪಾಡ್ನ ಅಂದ್ ಅಲ್ಪ ಅಲ್ಪ ಬೂರ್ದುಂಡು ಬ್ಲ್ಯಾಕ್ ಬ್ಲ್ಯಾಕ್. ಬಾವಲಿ ಮಿನಿ ತಿನಿಯರೆ ಕಂತ್ ಪಾಡ್ನ ಅತ್ತ್ ಬಾಯಿಡ್ ಕೊನೊನಗ ತಿರ್ತ್ ಬೂರ್ಂಡ ದಾದನ. ಇನಿತ್ತ ಈ ವ್ಲಾಗ್ ನೀಟಿಗೆ ಎಂಡ್ ಮಂತೊಂದುಲ್ಲ. ಇನಿತ್ತ ಈ ವ್ಲಾಗ್ ಇಷ್ಟ ಆದಿತ್ತಿನ like share subscribe ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ. ನನ ಎಲ್ಲದ ವ್ಲಾಗ್ ತಿಕ್ಕಗ. ಮಾಮಿಲ ವರ್ಷಲ ಮೀನುಗ್ ಪೋತೆರ್ ಎಲ್ಲ ಕಜಿಪುಗು ಮೀನು ಇತ್ತೆ ಫ್ರೈ ಮನ್ಪರೆ ಉಂಡು. ಅಂಚ ಕುಲಡ್ ಜನ ಪೋಯೆರ್ ಕನರೆ ಮೀನ್ದ ಹಾರ್ನ್ ಕೇಂಡು ಆ ಸೈಡ್ ಇರ್ದ್ ದಾದ ಮೀನ್ ಕನಪೇರ್ ತೂಕ. ಮೀನ್ ಮೀನ್ ಬೂತಾಯಿಗೆ ಏತಿ ಅಮ್ಮ ಒಂಜಿ ಬಂಗುಡೆ ಉಂಡೆ ಇಟ್ಟು ಬಂಗುಡೆ ನೆಂಜಿನವು ಏತು 150 ಬಂಗುಡೆ ಒಂದು ಬೂತಾಯಿ ಫ್ರೆಶ್ ಉಂಡತೆ ಎಂಜ ಬಂಗುಡೆನಾ ನಸೆ ಆತನ ಅಂದತೆ ಬೂತಾಯಿ ಎಡ್ಡೆ ಉಂಡತೆ ಬೂತಾಯಿ ಫ್ರೈ ಮನ್ಪುಗ. ತೆತ್ತಿದ ಬೂತಾಯಿ ತೆತ್ತಿದ ಬೂತಾಯಿ ಕಜಿಪುಗ್ ಎಡ್ಡೆ ಆಪುಂಡು. ಉಂದು ಬಂಗುಡೆ ಸಾಫ್ಟ್ ಆತುಂಡು ರಡ್ಡ್ ಅವು ಕೊರ್ನಿಗೆ. ತೆತ್ತಿದ ಬೂತಾಯಿದ ಕಜಿಪು ಬಾರಿ ಶೋಕ ಆಪುಂಡು. ಇನಿ ನಮ ಫ್ರೈ ಮನ್ಪುಗ ಕಜಿಪು ಬೊರ್ಚಿ ನನೊರ ಕಜಿಪು ಮನ್ಪುಗ. ಏತುಂಡು 3 5 6 7 8 9 10. ಯಾನಿನಿ ಪ್ಯಾಕೆಟ್ ಮಸಾಲೆನೆ ಪಾಡ್ದೀನಿ. ಪುಳಿತ ನೀರೆಡ್ ಮಿಕ್ಸ್ ಮಂತಿದ್ದೀನಿ. ಚೂರು ಕಾರ್ನ್ ಫ್ಲೋರ್ ಪಾಡ್ದೆ, ಚೂರು ಉಪ್ಪು, ಚೂರು ಮಂಜಲ್ದ ಪೊಡಿ. ಮಸಾಲ ಮಿಕ್ಸ್ ಮಂತುದಿಯೆ. ಅಂಚನೆ ಚೂರು ತೆತ್ತಿನ ಸಪ್ರೇಟ್ ಮಸಾಲ ಪಾಡ್ದಿಯೆ. ನೆತ್ತನೆ ಮಸಾಲ ಸಪ್ರೇಟ್ ದಿಯೆ ಜಿನ ಒಂಥರ ನೀರು ನೀರು ಆಪುನತೆ. ಅವೇದ ಶೋಕ್ ತೋಜುಡತ ಲೈಟ್ ಆನಗ ಏತ್ focus the light ಅತ. ಅವು ನಮಕ್ ತೋಜುಂಡು ವಿಡಿಯೋ ಕ್ಲಾರಿಟಿ ಜಾತೆ. Good night. ಎಂಕ್ಲ ಮೀನ್ ವನಸಾಂಡ್ ವರ್ಷ ಮೀನ್ದ ತೆತ್ತಿಡ್ ವನಸ್ ಮಂತೀನಿ. ಅತಾ. ಎಂಕ್ಲೆನ ವನಸಾಂಡ್ ವರ್ಷ ಮೀನ್ದ ತೆತ್ತಿಡುನ್ನಿ ಮೀನ್ ಬೊರ್ಚಿಗೆ ಶೀತ ಆತನ ಒಂತೆ ಇನಿ ಕಾಂಡೆಲ ಆಂಡ್ ಯಾನ್ ಸ್ಕೂಲ್ ಪೋಪುಜಿ ಇಂದ್ ಬೊಕ ಎಂಚಲ ಲಕುದು ಪಿದಾಡ್ನೆ ಇತ್ತೆ ಕುಡ ಆವೊಂದುಂಡು ಎಲ್ಲೆ ಪೋಪುಜಿ ಯಾನ್ ಶೀತ ಆತುಂಡು ತಲೆ ಬೇನೆ ಆಪುಂಡು ಎಲ್ಯ ಬಾಲೆ ಎಂಕ್ಲೆನ ಯಾನ್ ಪಂಡೆ ಮೆಗ್ಗೆ ಬರ್ಪೆ ಅಣ್ಣೆ ಪೋಯಿಜಿಡ ಮೆಗ್ಗೆ ಪೋವೆನಾ. ಓಕೆ ಫ್ರೆಂಡ್ಸ್, ಇನ್ನಿತ್ತೆ ಈ ವ್ಲಾಗ್ ಎಕಡೋ 2 ಮಂತ್‌ದೆ ಐಡ್ದಕ್ಕ ಮೊಕ್ಲು ಮೀನು ಪೋಯೆರ್ ಮೀನ್ ಕಂತ ಅಂಚ ಎಕ್ಕಡ ಒಂಚೂರು ವೀಡಿಯೋ ಮಂತದೆ ಅವೆನ್ ನೆಕ್ಕೆ ಆ್ಯಡ್ ಮಂತೊಂದುಲ್ಲೆ. ಓಕೆ ಫ್ರೆಂಡ್ಸ್, ಇನ್ನಿತ್ತ ಎಂಕ್ಲ ವೀಡಿಯೋ ಇಷ್ಟ ಆದಿತ್ತುಂಡ ಪಲ್ಲೆ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಬೊಕ್ಕ ಕಮೆಂಟ್ ಮನ್ಪ್ಲೆ. Bye bye. Bye bye. Good night. Good night. ಶೆಕೆ ಉಂಡತ? ಮಸ್ತ್ ಶೆಕೆ. ಅವು ಫ್ಯಾನ್ ಪಾಡೋಡೆ. ಕೋಡಿಲ ರಡ್ ಫ್ಯಾನ್ ಪಾಡ್ದ ಇನಿಲೆತ್ತೆ ಪಾಡೋಡ ಮಾತ ಶೆಕೆ ಉಂಡು.